ಟು ಅವರ್ ಚಾನೆಲ್. ನಮಸ್ಕಾರ ಮಾತಾಡಲಿ. ಇನ್ನು ಐತಾರ ಇಂಕ್ಲೆ ರಜೆ ಎಲ್ಲ ಐತಾರನೇ ಆತಂದು, ಶನಿವಾರ ಐತಾರ ರಜೆ ಆತಂದು ಅಂಚ ಇನಿ ಗೊಬ್ಬರಲ್ಲಿ ಇಜ್ಜಿ ಮೂಲಂತೆ ಕೇಸಸ್ ಎಲ್ಲ ಜಾಸ್ತಿ ಆವೊಂದುಂಡು. ಅದಕ್ಕೋಸ್ಕರ ಎಂಕ್ಲು ಗೊಬ್ಬರ ಉಂಟಾದೈತೆ ಅಂಚ ಐತೆ ದಾಲ ಇಜ್ಜಿ ಪಿಲ್ಲಡು ಪುಲೋನಡು ಐತೆ ಒಂತೆ ಎಂಕ್ಲು ಗ್ರೋಸರಿ ಕಣರೆ ಅಂದ್ರೆ ಪಿಡೆ ಬೈದ ಯಾನಲ್ಲ ಮನಜನ್ನಲ್ಲ ಮಧ್ಯಾಹ್ನದ ಒಂಜಿ ಬಂಜಿಗೆ ಓಡುತ್ತೆ ಕಾಂಡದಂಜಿ ಆಣು ಸೇವೆ ಮಧ್ಯಾಹ್ನದ ಒಂಜಿ ಸೇವೆ ಆರಂಡು. ಅದಕ್ಕೋಸ್ಕರ ಎಂಕ್ಲತ್ತೆ ಪ್ರಿಪೇರ್ ಮಾಡ್ಕೊಡು, ಮನೆಯಲ್ಲಿ ಯಾರು ಇಲ್ಲ ಹಾಗಾಗಿ ಅಂಜೆ ಎಂಕ್ಲತ್ತೆ ಗ್ರೋಸರಿ ಕಣರೆ ಪೋಯಿ ಮಾರ್ಕೆಟ್ಗೆ ದಾದಾಂದು ಗೊತ್ತು ರೈಸ್ ಒಂಜಿ ಕೊನೋಡು ಪಕ್ಕ ಕಜ್ಜಿಪು ದಾದಂದು ತೋಡು ಮನಜನ ಸ್ಪೆಷಲ್ ದಾಲ ಮನ್ಪೇರಿಗೆ ಮನ ದಾಲ ಉಂಡ ಯಾನ್ ಪಂಜಿ ಪಕ್ಕ ಕೋರಿದ ಸುಯಿ ಕೋರಿದ ಸುಯಿ ಕೋರಿ ಹತ್ತದೆ ಕೋರಿದ ಸುಯಿಗೆ ತೂಕ ದಾಲ ಸ್ಪೆಷಲ್ ಮಂತರ ಆಪಣ ಅಂದ್ರೆ ಕರೆಕ್ಟ್ ಕೋರಿ ತಿಂದು ಬಚ್ಚನ ಅಂತ ಕೋರಿದ ಸುಯಿ ತಿಂದು ಕಾಂದು. ಸೊ ಫಿರಂಜಿ ವಿಷಯ ಉಂಡು ನಿಕ್ಲೆ ಪನ್ಪುಜ ಒಂಜಿ 2 ವಾರ ಆವಡ ಅಂದತೇವೆ ಒಂಜಿ ಬೇಜಾರದ ಸಂಗತಿ ಇತ್ತ ಗೊಚ್ಚಿ ಸೀದಾ ಮಾರ್ಕೆಟ್ ಹೋಯ್. ಫ್ಲೋಟಿಂಗ್ ಬ್ರಿಡ್ಜ್ ಪಂಡ ಬರ್ದುಬಾಯಿ ಬಕ್ಕ ದೇರ ಕನೆಕ್ಟ್ ಆಪನ ಫ್ಲೋಟಿಂಗ್ ಬ್ರಿಡ್ಜ್. ಓಕೆ ಬಕ್ಕಂದು ಬ್ರಿಡ್ಜ್ ಪಬ್ಲಿಕ್ ಯೂಸ್ ಮಾಡ್ಪಣ ಸಾಲಿಕ್ ಜಿನೆಟೆ. ಓಕೆ ಒಂದು ನಮ್ಮ ಊರು ಫಾಸ್ಟ್ ಟ್ರ್ಯಾಕ್ ಟೋಲ್ ಜಿನೆಟೆ. ಓಕೆ ಅದಕ್ಕೆ ಮಾತಲ್ಲ ನೇಟೆ ಪೋಂದಿಲ್ಲ ಫ್ಲೋಟಿಂಗ್ ಬ್ರಿಡ್ಜ್ ಐತಾ. ಫ್ಲೋಟಿಂಗ್ ಬ್ರಿಡ್ಜ್ ಪಂಡ ರಾತ್ರಿಗೆ ಓಪನ್ ಆಪುಂಡು 2 ಗಂಟೆಗೆ ಓಪನ್ ಆಪುಂಡು ಪಂಡ ಬೋಟ್ ಪರ ಪಾಸ್ ಆರ. ಓಕೆ ನಮಗೆ ಗಾಡಿ ಪರ ಆಪ್ಚಿ 2 ಗಂಟೆ ಬ್ರಿಡ್ಜ್ ಪರ ಫೋಲ್ಡ್ 5 ಗಂಟೆ ಉಂಟು 2 to 4 ಓಪನ್ ಉಪ್ಪುಂಡು ಅವಾಗ ನಮ್ಮ ಗಾಡಿ ಕಾರ್ಸ್ ಮಾತ್ರ ಓಲೋ ವೆಹಿಕಲ್ಸ್ ಸಿ ಮಾತ್ರ ಪೋಪನ ಫ್ಲೋಟಿಂಗ್ ಬ್ರಿಡ್ಜ್ ಪನ ತೋಲೆರಿಗೆ ಫ್ಲೋಟ್ ಆನ್ ಉಪ್ಪುಂಡು ಐತ ಮಿತ್ತಿಂಗ್ ಪಾಸ್ ಆಪನಿ ತಿತ್ತು ನೀರು ಪೋಂದು. ಓಕೆ ಆ ಫ್ಲೋಟಿಂಗ್ ಬ್ರಿಡ್ಜ್ ಆಯ್ ಬಕ್ಕನೆ ದುಬೈದ ಕೋರ್ಟ್ ಹೈಕೋರ್ಟ್ ಪರ ತಿಕ್ಕುಂಡ. ಓಕೆ ಏವೆ ಕೇಸ್ ಮೀನಿ ಲಡ ಎಂಪತ್ತರ ಬಲೆಡ್ ಅಂದ್ ಸಿಗ್ನಲ್ ಡೊಲ್ಲೆತ್ತೆ ಸಿಗ್ನಲ್ ಆಯ್ ಬೊಕ್ಕ ಫ್ಲೋಟಿಂಗ್ ಬ್ರಿಡ್ಜ್ ಅದೇ ಫ್ಲೋಟಿಂಗ್ ಬ್ರಿಡ್ಜ್ ಎಂಟ್ರಿ ಬಂದ್ಕೊಂಡಮ್ಮ. ಓಕೆ ಬೊಕ್ಕ ದುಬೈ ಕ್ಲಾಕ್ ಟವರ್ ಹೋಲ್ ಬೈ ಅವು ಅಂಜಿ ಎದುರು ಪೋಡು. ಓಕೆ ಅವೊಂಜಿ ನಮ್ಮ ಲ್ಯಾಂಡ್ ಮಾರ್ಕ್ ಕುಡ್ಲಾದ ಒಂಜಿ ಕ್ಲಾಕ್ ಟವರ್ ಇತ್ಲಾಕನೆ ಮುಲ್ಪಂಜಿ ಅದೇ ದುಬೈ ಕ್ಲಾಕ್ ಟವರ್ ಅವೊಂಜಿ ಬಾರಿ ದುಂಬುದ ಪ್ಲೇಸ್ ಅದೇ. ಕರೆಕ್ಟ್ ತೂಕ ಇಂಕ್ಲಿ ದುಬೈ ಇಂದಲ್ಲ ಎಕ್ಸ್ಪ್ಲೋರ್ ಮಾಡ್ತಾರೆ ಆಪುಜಿ ಇಂಕ್ಲಿ ವೀಕೆಂಡ್ ತಿಕ್ಕಣ ಮಾತ್ರ ಇಂಚ ಪೋಪ ಹೊರ ತಿರ್ಗ್ಯಾರೆ ಅಲ್ಲ ಆ ರೀತನ ಅನ್ಬುಗ ಅಡೆ ಮುಟ್ಟ ಸಪೋರ್ಟ್ ಮಂತೊಂದು ಎಪ್ಪಲೆ ಎಂಕ್ಲೆಗ್ ಅಲ್ಲ ಬೋಡಿ ಜೋಕ್ಲೆ ಕುಟ್ಟ ಸಪೋರ್ಟ್ ಅಂತ ಎಂಕ್ಲೆ ಬರ ಬೋಡಿ ಜೋಕ್ಲೆ ಕುಟ್ ಮಾರಕ್ಲೆ ಬರ ಸಪೋರ್ಟ್ ಅಂತ ಬಡದಿ ಜೋಕ್ಲೆ ಎಂಕ ಆತಿ ಜವೀರ್ ಮಾಪ ಇರೆ ಅಂದ ಅಕ್ಲಕ್ಲ ಬೋಡಿ ಜೋಕ್ಲೆ ಅಂಚ ಈ ಅಂಚ. ಓಕೆ ಪಿದಾಡ್ಗ ಸಿಗ್ನಲ್ ಬಿಡ್ನತ್ತ ಬಡಿಯರತ್ತ ಗೋವಿಂದರೇ ಗೋವಿಂದ ಸಿಗ್ನಲ್ ಓಪನ್ ಆವಂತೆ ಪೂರ್ಣ ಗೋವಿಂದನೇ. ಇದು ನಮ್ಮ ಪೊಗ್ಗನ ಫ್ಲೋಟಿಂಗ್ ಬ್ರಿಡ್ಜ್ ಪೋಂದಿಲ್ಲ ಎಂಕ್ಲ ಎಂಟ್ರ್ ಆತಿಜೆಗೆ ಇತ್ತೆ ಬತ್ತನ ಅಲ್ಲ ಬತ್ತರತ್ತ ಫ್ಲೋಟಿಂಗ್ ಬ್ರಿಡ್ಜ್ ಲೆಫ್ಟ್ ರೈಟ್ ಅಲ್ಲೇ ಸುದೆ ಆಮೇಲೆ ಸುದೆ ಮುಲ್ತಲೆ ತೋಲಿಕ್ಲೆಗ್ ಈ ಮಿಟ್ ಫುಲ್ ಸುದೆ ರಾತ್ರಿಗೆ ಓಪನ್ ಆಪ ಒಂದು ಫ್ಲೋಟಿಂಗ್ ಬ್ರಿಡ್ಜ್ ಅದೇ ತೋಲಿ ಟ್ಯಾಕ್ಸಿ ಬೋಟ್ ಟ್ಯಾಕ್ಸಿ ಅಲ್ಲೇ ಐಟ್ ಟ್ಯಾಕ್ಸಿ ಲಕ್ಕನ ಸಿ ಟ್ಯಾಕ್ಸಿ. ಓಕೆ ಬ್ಲೂ ಬಗ ವೈಟ್ ಆರ್ಟಿ ಲಕ್ಕನ ಟ್ಯಾಕ್ಸಿ ಬಸ್ ಲಕ್ಕನೆ ಟ್ಯಾಕ್ಸಿ ಬೋಟ್ಗೆ. ಅಯ್ಯೋ ಭಯಂಕರ ಮಾರೆ ನಂದು ದುಬೈ ಹೈಕೋರ್ಟ್ ರೈಟ್ ಸೈಡ್ ಒಂದು ಕೋರ್ಟ್ಗೆ ತಲೆ ಸುಮಾರು ಹೋಗ್ಕೊಂಡು ಮಾರೆ ಕೋರ್ಟ್ ದುಬೈ ಹೈಕೋರ್ಟ್ ಮನಜನ್ನೇ ಅರ್ಧ ಬಾಸಿ ತಿರುಗಿದೇರು ಮುಳ್ಳು ತಾರೆ ಮಾತ ಗೊತ್ತುಂಡು ಎಕ್ಸ್ಪ್ಲೋರ್ ಮಾಡ್ಬೋಡ ನಾರ್ನೊಟ್ಟಿಗೆ ಬೋರ್ಡು ತಾಂಪಾರ್ ದುಬೈ ಹೈಕೋರ್ಟ್ ಬರ್ತದೆ ಒಂದು
ಪರತ್ ಬಿಲ್ಡಿಂಗ್ಗೆ ದುಬೈ ಕೋರ್ಟ್ ಭಾರಿ ಶೋಕ್ ಉಂಟು ಅದೇ ದುಬೈ ಕೋರ್ಟ್ ಎಲ್ಲ ತೋಜ್ಜೇರು ರಜೆ ನಿಮ್ಗೆ ಗಾರ್ಡನಿಂಗ್ ತಲೆ ಯಶೋಕ್ ಮಂತೇರು ಮೂಲ ಬರ್ಸ ಬತ್ತನ ಒಂಚೂರು ಕೆಟ್ಟು ಅತ್ತೆ ಮೊನ್ನೆ ಬರ್ಸ ವೈದ್ಯಂದು ಪಾಪ್ ಹ್ಯಾಂಡ್ ಮೂಲು ಖಾಲಿ ಕಂಪೌಂಡ್ ತೋಜುಂಡು ಶೇಖನ ಇಲ್ಲಿಗೆ ಶೇಖನ ಮೆಗ್ದಿನ ಇಲ್ಲಿಗೆ ಎತ್ತಿದ್ದೆ ಚಾಪರ್ ಅಂದ ಇಂಗ್ಲೇಜ್ ಲಕ್ಕಿ ಅಯ್ಯೋ ಇದು ತಾರಿಕ್ ಬಿನ್ ಜಿಯಾದ್ ರೋಡ್ ದುಬೈ ಆಕ್ಚುಲಿ ಎಡ್ಡೆ ಜಾಗ ಓಕೆ ನಿಕಲ್ ಪರ್ ರೂಲ್ಸ್ ಪರ್ ಬ್ರೇಕ್ ಮನ್ ಪರ್ಲಿ ರೂಲ್ಸ್ ಪರ್ ಫಾಲೋ ಮನ್ ಪಡು ಅಕ್ಲ ಒಪ್ಪದ ಪಜರೆ ದಾಲ ಇಜ್ಜಿ ಅದೇ ನಮ್ಮ ಎಡ್ಡೆಡಿತ್ತಿನ ಅಂಡ ಅಕ್ಲ ಎಡ್ಡೆಡಿತ್ತಿನ ರೂಲ್ ಫಾಲೋ ಮಂತ್ರ ಅಂಡ ಫಾಲೋ ಬ್ರೇಕ್ ಮನ್ ಪೇಜ್ ಆತೆ ಅವನ್ ಪೋಡಿಗಡೆ ದುಬೈ ಮಿತ್ತು ಬರಂದ ರೂಲ್ಸ್ ಫಾಲೋ ಮಂತಂದು ಲೇರ್ ಕರೆಕ್ಟ್ ಹಾ ಇದನ್ನ ನಮ್ಮ ಬರ್ಪುನಿಯ ಬೇನರೆ ಆ ಬೆಂತನ ಕಾಸನ ಬೇರೆ ಐಕೊಂಡ ಒಕ್ಕ ವೈಕಾಯರ ಕರೆಕ್ಟ್ ಸೊ ಮೆಟ್ರೋ ಅಲ್ಲೇ ತೋಜುನ ಮೆಟ್ರೋ ಪೋಂಡ್ ಗಾಡಿ ನೋಲ್ತೆ ಮೆಟ್ರೋ ಅಣ್ಣ ಇದು ಬೊಕ್ಕಂಜ ರೆಡ್ ಲೈನ್ ಓ ಅಲ್ಕೆ ಸೀಸರ್ ಅದೇ ನಮ್ಮ ಒಂದು ಇತ್ತಿಸಲಾತ್ ಓಕೆ ಸೊ ಗಾಯ್ಸ್ ತುಕ ಸೊ ಫ್ಲೋಟಿಂಗ್ ಬ್ರಿಡ್ಜ್ ಆಂಡ್ ಅಂಕಲ್ ಒಂಜಿ ಫೀಲ್ ಆಂಡ್ ಫ್ಲೋಟ್ ಆವೊಂದಿತ್ತ ಪಕ್ಕಡೆ ಫ್ಲೋಟ್ ಬ್ರಿಡ್ಜ್ ಆದ ಪಕ್ಕನೆ ಒಂಜಿ ಮೆಟ್ರೋ ಸ್ಟೇಷನ್ ಲಾಸ್ಟ್ ಟೈಮ್ ತೂದು ಪೋಣಿಕಲ್ ಇತ್ತಿಸಲಾತ್ ಮೆಟ್ರೋ ಸ್ಟೇಷನ್ ಸಾರಿ ಲಾಸ್ಟ್ ಟೈಮ್ ನಿಕಲ್ ತೂದುಪ್ಪರ್ ಊದ್ ಮೇತ ಮೆಟ್ರೋ ಸ್ಟೇಷನ್ ತೂದು ಪಿಜ್ಜಿನ ಆಯ್ತು ತೂಲಿ ಒಂಜಿ ಪರತ ಆಸ್ಪತ್ರೆ ಒಂಜಿ ಹಾಸ್ಪಿಟಲ್ಗೆ ಬಾರಿ ದುಂಬುದ ನಮ್ಮ ಉಲ್ಲಲ್ಲದ ಹಾಸ್ಪಿಟಲ್ ಇತ್ತಲ ಕಣೆ ಮೇತ ಮೆಟ್ರೋ ಸ್ಟೇಷನ್ ಮತ್ತೆ ಮೆಟ್ರೋದ ಒಂಜಿ ಫೆಸಿಲಿಟಿ ಎಲ್ಲ ಬಾರಿ ಶೋಕ್ ಉಂಡು ಎಂಕ್ಲ ಮೆಟ್ರೋದ ಬಸ್ ಒಂದು ದುಬೈ ಎಕ್ಸ್ಪೋದ ಸ್ಟಿಕ್ಕರಿಂಗ್ ಪಾದ ಒಂಜಿ ಆರ್ಟಿ ದಕ್ಲ ಬಸ್ ತುಲೆ ಬಾರಿ ಶೋಕ್ ಉಂಡು ಫುಲ್ ಸ್ಟಿಕ್ಕರಿಂಗ್ ನಾವು ಎನ್ಮ ಚರ್ಚ್ ತಿಕ್ಕೊಂಡು ಎಡುಮ ಲೆಫ್ಟ್ ಮೂಜಿ ನಾಲ್ ಲೆಫ್ಟ್ ಸೈಡ್ ನಾಲ್ ರೈಟ್ ಸೈಡ್ ಚರ್ಚ್ ಉಂಡು ಟೆಂಪಲ್ ಉಂಡು ಮಾತ ಉಂಡು ಇತ್ತೆ ಚರ್ಚ್ ತಿಕ್ಕೊಂಡು ನಿಕ್ಲೆ ಒಂದಿನ ಅಂಕ್ಲ ಟೆಂಪಲ್ ಪೋಯದನ್ನ ಬೊಕ್ಕೊಂಜಿ ಶಾರ್ಜರ್ ಒಂಜಿ ಬಾರಿ ಒಂಜಿ ವಿಶೇಷದ ಒಂಜಿ ದೈವಸ್ಥಾನ ಉಂಡಿಗೆ ಶಾರ್ಜಾಡ್ ಕೊರಗಜ್ಜನ ಚಾವು ಗೊತ್ತಜ್ಜಿ ಅಡೆ ಪೋರ ಪೋಲಿ ಅಂಡ ವಿಡಿಯೋ ದೆಪ್ಪರ ಪರ್ಮಿಷನ್ ಉಂಡ ಗೊತ್ತಜ್ಜಿ ಪೋರ ತಿಕ್ಕಂಡ ಎಂಕ್ಲ ಏನು ಎಕ್ಸ್ಪ್ಲೋರ್ ಮನ್ಪ ಈ ಸದ್ಯಗಿತ್ತೆ ಎಂಕಲ್ ಊದು ಮಾತಾಡಲ್ಲ ಉಂಡಾದೆ ಇಂಡಿಯನ್ ಕಾನ್ಸುಲೇಟ್ ಓ ನಮ್ಮ ದ ಇಂಡಿಯನ್ ಹೈಸ್ಕೂಲ್ ಶೇಖ್ ಜಶೀದ್ ಆಡಿಟೋರಿಯಂ ಚರ್ಚ್ ಜನದಲ್ಲೇ ಲೆಫ್ಟ್ ಸೈಡ್ ಜನ ಚರ್ಚ್ ಓಲು ಒಂದು ಚರ್ಚ್ ಇನಿ ಐತರದ ಮಸ್ತ್ ಜನ ಅಲ್ಲೇರು ಚರ್ಚಿಗೆ ಒಯ್ದೇರು ಅಲ್ಲೇ ಸೈಂಟ್ ಮೇರಿಸ್ ಚರ್ಚಿಗೆ ಝೂಮ್ ಅಂತದ ಪುದರ್ ತೋದಲಿ ಆತೆ ಫುಲ್ ಬಿಲ್ಡಿಂಗ್ ಉಂಡು ಜೋಕ್ಲೆ ಇತ್ತಂದ ಕಡಪಾಗಲಿ ಇಡೇನೆ ಶಾಲೆಗೆ ಎಡ್ಡೆಂಡು ಗೊತ್ತಿಜ್ಜಿ ಎಂಕಲ ಗೊತ್ತಿಜ್ಜಿ ಇಡೇಂಡ ಇಂಡಿಯನ್ ಹೈಸ್ಕೂಲು ಇದು ಮೂಲೆ ಕಲ್ತೀನಿ ನೋಡಿ ಫುಟ್ಬಾಲ್ ಸ್ಟೇಡಿಯಂ ಇನ್ನೊಂದು ಫುಟ್ಬಾಲ್ ಸ್ಟೇಡಿಯಂ ನಮ್ಮ ಅನ್ನೇ ರೆಡಿನೇ ಬರ್ಪಿ ಗೊಬ್ಬರ ಗೊಬ್ಬರ ಕಡಿ ಇದು ಫಂಡ್ ಮುಲ್ಪಂಡಿ ಗೊಬ್ಬರ ಬರ್ಪ ನಮ್ಮ ಮಮಜನ್ನಿ ಬಾರಿ ಮಲ್ಲ ಪ್ಲೇಯರ್ ಮುಂಚೆ ಅದ್ರ ಗೊಬ್ಬರ ಬರ್ಪುನಿ ಫುಟ್ಬಾಲ್ ಸ್ಟೇಡಿಯಂ ಉಂಡೆ ಅನ್ನ ಸೈಡ್ ಉಂಡು ದಿಸ್ ಈಸ್ ಮನೋಜ ಅನ್ನ ಈಸ್ ಕಮಿಂಗ್ ಟು ಪ್ಲೇ ಫುಟ್ಬಾಲ್ ಎಂಕಲ್ ಫುಟ್ಬಾಲ್ ಗೊಬ್ಬರ ಮೈ ಗಾಡ್ ಅಲ್ಪ ವಾಲಿಬಾಲ್ ವಾಲಿಬಾಲ್ ಉಂಡು ಮೂಲು ಅಲ್ಪ ಓ ಮನೆ ಮಲ್ಲ ಪ್ಲೇಯರ್ ಮಾರೆ ಬಂತದೆ ಮೋಣಿ ಲಾಸ್ಟ್ ಬ್ಲಾಗ್ಡ್ ಮಲ್ಲ ಫುಟ್ಬಾಲ್ ಪ್ಲೇಯರ್ ಉಂಡು ಓ ಫುಟ್ಬಾಲ್ ಗೊಬ್ಬರ ಎಷ್ಟೆತ್ನಾಗ್ಲ ಬಲೆ ನಾನು ಎತ್ತನ ಇಂಕ್ಲಿ ಕಾಂಟ್ಯಾಕ್ಟ್ ಮಾಡ್ಲಿ ವ್ಯವಸ್ಥೆ ಮನ್ಪುಗ ಖಾಲಿ ಗೊಬ್ಬರ ಮಾತ್ರ ಫುಟ್ಬಾಲ್ ಗೊಬ್ಬರ ಪೆಟ್ಟದಲ್ಲ ಅಂಡ ಎದುರು ಆಸ್ಪತ್ರೆ ಉಂಡು ಹಾಸ್ಪಿಟಲ್ ಅಲ್ಲಿ ಅವಲಂತ ಅದು ದುಬೈ ಫ್ರೇಮ್ ನಮ್ಮ ಮೇಲ್ ಬರ್ಲಿಕ್ಕ ಅರಿನ್ ಗೋಲ ಬರ್ಲಿಕ್ಕ ದ್ವಾರ ಮಲ್ಲ ದ್ವಾರ ನಮ್ಮ ಬ್ರಹ್ಮಕಲಶ ನಮ್ಮ ಎಂಟ್ರೆನ್ಸ್ ಮಾಡೋದೆ ಒಂದು ಪರ್ಮನೆಂಟ್ ಎಂಟ್ರೆನ್ಸ್ ಒಂದು ಊದ್ಮೇತ ರೋಡ್ಗೆ ರೆಸ್ಟೋರೆಂಟ್ ಲೈನ್ ಫುಲ್ ರೆಸ್ಟೋರೆಂಟ್ ಓಪನ್ ಸರ್ವಣ ಭವನ ಬಾರ್ಬಿಕ್ಯೂ ಡಿಲೈಟ್ಸ್ ಬೊಕ್ಕ
ಒಂದು ಹೊಸತೊಂಜಿ ಬಿಲ್ಡಿಂಗ್ ಅವನುಂಡು ನೆಟ್ ಎಂಕ್ಲೆ ಒಂಜಿ ಹೋಟೆಲ್ ಬೋದು ಎಪ್ಪು ನಂದಾಜನಲ್ಲ ಅಂದಂದು ರಾಂಪರ್ ಅವಂದು ತೇದೈರೆ ಬಸಲೆ ಒಳ್ಳೆ ವೆಜ್ ಇದ್ದಾನೆ ನಾನ್ ವೆಜ್ ದೀಪನೇಜ ನಾನ್ ವೆಜ್ ತಿಂದು ಬಚ್ಚಿನ ಎಂಕ್ಲೆಗೆ ಅಂತ ವೆಜ್ ಇದ್ದಾನೆ ವಿಕಾಂತ್ ಬಕ್ಕ ಎಂಕ್ಲ ದಾಸ್ ಪ್ರಕಾಶ್ ಒಂಜಿ ಉಂಡು ಪೋಂದಿತ್ತ ಚಾಪರ್ರ ಇತ್ತಂತ ಮಸ್ತ್ ತಮೇಣ ಅನ್ನಕ್ಲು ಮತ್ತೆ ಊರು ಬೋದು ಬಾರಿ ಬಂಗಾಣ ಎಂಕ್ಲಿ ನನ್ನ ನೆಕ್ಸ್ಟ್ ವೀಕ್ ಮೀನ್ 2 ವೀಕ್ ಆಯ್ಬಕ್ಕ ಪೋಡು ಅಲ್ಲೇ ಒಂಜಿ ಕಾರ್ ಪೋಂಡತ್ತ ತೂಲೆತ್ತ ಬಿಲ್ಡಿಂಗ್ ತೂಲೆ ಒಂದು ಏರಿಯಾ ತೂಲೆ ಸೂಪರ್ ಉಂಡು ಅಚ್ಚಾ ದೀಕ್ಷಿತ್ ಪಲ್ಲೆ. ಲೆಫ್ಟ್ ಉಂಡತೆ ಓಕೆ ಒಂದು ಪ್ರೇಯರ್ ಸೆಂಟರ್ ಪ್ರೇಯರ್ ಸೆಂಟರ್ ಬಂದ ಒಂಜಿ ಕಮ್ಯುನಿಟಿ ಉಂಡು ನಮ್ಮ ಬೋರಿಲಕ್ಕ ಆಗ ಕನ್ನ ಕಮ್ಯುನಿಟಿ ಬಂದು ಓಕೆ ಅಕ್ಲ ಒಂಜಿ ಪ್ರೇಯರ್ ಸೆಂಟರ್ ವರ್ಲ್ಡ್ ಡುಪ್ನಿ ಐನ್ ಪ್ರೇಯರ್ ಸೆಂಟರ್ ಅಟ್ ಒಂಜಿ ದುಬೈಡ್ ಉಂಡು ಒಂದು ಒಂದು ಕಮ್ಯುನಿಟಿಗೆ ಮಾತ್ರ ಅದೇ ಅಂದಂದು ನಮ್ಮ ಇಂಡಿಯಾ ಬೋರಿನಕ್ಲು ಉಳ್ಳದು ಓಕೆ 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 ಅಂದು ಕಮ್ಯುನಿಟಿ ಮಸ್ತ್ ಸ್ಟ್ರಾಂಗ್ ಉಂಡು ಆಫ್ರಿಕಾ ಕೂಡ ಆಯ್ತಾ ತೋಲ್ ನಿಕ್ಲೆಗ್ ಒಂದು ಎಂಟ್ರೆನ್ಸ್ ತೋಲಿ ಇತ್ತೆ ತೋಜಿ ಪೋಲ್ ನಿಕ್ಲೆಗ್ ಹಿಂಗ್ ಜತ್ತು ಪೋಪುಜ ಆಗ ಖಾನ್ ಕಮ್ಯುನಿಟಿ ಓಪನ್ಲೆ ಆಗ AGA ಆಗ ಖಾನ್ ಕಮ್ಯುನಿಟಿ ಕಮ್ಯುನಿಟಿಯಾ ಏನು ಬಿಲ್ಡಿಂಗ್ 15 ವರ್ಷದ ಏರ್ನ ಎನ್ನು ಇರು ಇನ್ನೂ ಬಿಲ್ಡಿಂಗ್ ಇತ್ತೆ ಫಸ್ಟ್ ಮೂಲ ನೇಟಾ ಅಂಚೆಂಗ್ ಗೊತ್ತು ಒಂದೇರು ಮೂಲೆ ಎತ್ತಿರಿಗೆ ಮಾರೆ 15 ವರ್ಷ ಮೂಲೆ ಎತ್ತಾರ ಫೈನ್ ಅಣ್ಣನ ಗಾಡಿ ತುಂಬುದ ಇಜ್ಜಪ್ಪನ ಗಾಡಿ ಇತ್ತು ಕಂಡದಾದ್ರೆ ಕಾಸರ ಅವಂದು ನಂಬರ್ ಪ್ಲೇಟ್ ಇಲ್ಲ ಕಲ್ಲಿಂದ ಕಂಡದ ಗಾಡಿ ಯಾಕೆ ಬನ್ನಿ ಕಡದ ಗಾಡಿಯ ಈ ನಂಬರ್ ಪ್ಲೇಟ್ ಇಚ್ಚಿ ಉಂಡಿ ಒಂದೊಂಜಿ ಬಾರಿ ಶೋಕದ ಒಂಜಿ ಗ್ರೋಸರಿ ಶಾಪ್ ಅಲ್ಲದಿಲ್ ಟ್ರೇಡಿಂಗ್ ಕಂಪೆನಿ ಪಂಡ ಮೂಲಂಜಿ ಉಲ ಎಂಟ್ರ ಅನ್ನಗನೆ ನಮ್ಮ ಊರ್ದ ಮಾರ್ಕೆಟ್ ಎಂಟ್ರ ಎಲ್ಲ ಕಾಪಣಿಗೆ ಗೆ ಎಲ್ಲ ಪೋತಿ ಜನ ವೀಡಿಯೋ ದೆಪ್ಪರ ಆಪುಜಿ ಜ್ಯೂಸ್ ಪದ ಹೋಗ್ಬೋದು ಓಲೋ ಓಲೋ ಓಕೆ ಉಲಾಯ್ ಪೋಯಿ ವೀಡಿಯೋ ದೆಪ್ಪರ ಆಪುಜಿ ಹೋದಾರ ಪ್ಯಾನ್ ಆ ಕಜೇರಿ ಬತ್ತುಂಡು ನನ್ನಪ್ಪೋದು ನುಪ್ಪುಗುರಿ ಏಡು ಅಲ್ಲದಿಲ್ ಟ್ರೇಡಿಂಗ್ ಕಂಪನಿ ಬಾಯ್ ಶೋಕ್ ಆಪುಂಡು ಉಲ ಎಂಟ್ರ ಅನ್ನಗನೆ ಖುಷಿ ಅಂಡ್ ಸೊ ಬಿದಾರ್ದ ಬಾಯ್ ಬಾಯ್ ರೈಸ್ ಕಂತ 2 ಲೋಟ ಬಾಡಿಯ ಇದು ಇಂಜನ್ ಅಲ್ಲ ಯಾವೊಂದು ತೋಜುಂಡು ಯಾವ ಉಂಡು ನಾನು ನೀರು ಒಂಜಿ 2-3 ಸಾರಿ ಅರ್ಕಂಜಿ ಎತ್ತದು ಅರ್ಕಂಜಿ ಎತ್ತದು ರೆಡಿ ಮಾಡ್ಬೇಕು ರೈಸ್ ಒಂಜಿ ಬಡಾಪುಲು ಅರ್ಕಂಜಿ ಎತ್ತರೆ ಗೊತ್ತಿಜಿ ಇದುಲೆ ಎಂಡ ಕಲ್ಪಲೆ ಒಂಜಿ ಇಂಚ ಅಮ್ಮ ಇಲ್ಲ ಮಂತ ಅಂತೀರ ಇನ್ನು ತೋದಿತ್ತೆ ಕಲ್ತೀನಿ ಮತ್ತು ಅವಳು ನಮ್ಮ ಎಕ್ಸ್ಪರ್ಟ್ ಆತ ಅರ್ಕಂಜಿ ಎತ್ತಿಜಿಂದ ನುಪ್ಪು ಬೇಗ ಹಾಳಾಗಬೇಕು 2 ದಿನ 3 ದಿನ ದೇರ್ಲ ಹಾಕಿ ಒಕ್ಕ ಚಿನ್ನಲ್ ಒಂಜಿ ಒಂಥರ ಟೇಸ್ಟ್ ಹಾಕು ನೀರು ಶೋಕ ದಪ್ಪಲೆ ಒಂಜಿ ಒಂಜಿ 4-7 ಸಾರಿ ಮನ್ಪ್ಲೆ ಸೋಗ ಕ್ಲೀನ್ ಹಾಕುದು ಏರು ಮಂಕಡೆ ಗೊತ್ತಿದ್ದನಕ್ಲೆ ಬನ್ನಿನಿ ಮಂತ್ರ ಗೊತ್ತಿನಕ್ಲೆ ಬನ್ನಿ ಅಷ್ಟು ಓಕೆ ಸೊ ಅರ್ಕಂಜಿ ಎತ್ತು ಬರ್ತೆ ಸೊ ಫೈನಲಿ ರೈಸ್ ಬೇಯಿರೆ ದಿಯಾ ನನ್ನ ಒಂಜಿ ಕಜಿಪದ ಬೇರೆ ಉಂಡು ಒಂದು ಒಂಚೂರು ಬೇಯಾಡು ಮನಸ್ಸಿಗೆ ಐತಲ ಅನ್ನ ಬನ್ನಗ ಕಜಿಪು ಮನ್ಪುಗ ತೆತ್ತಿ ಬುರ್ಜಿ ಅಂಡ ಬುರ್ಜಿ ಅದುಂಡು ಬೊಕ್ಕ ದಿಕ್ಕು ಐಟು ಮುಟ್ಟ ಒಂದೊಂಜಿ ಬೇಯಾಡು ಒಂಜಿ 3 ವಿಸಿಲ್ ಮುಟ್ಟ ಬೋರ್ಡ್ ಹಾಕೊಂಡು ನೀರು ಪಾಡ್ದೆ ನೀರು ಕಮ್ಮಿ ಆದ ಬರಲಿ ಓಕೆ ಬೇಯಿ ಬೊಕ್ಕ ದಿಕ್ಕುಗ ಅಡೆ ಮಟ್ಟ ಸಿಯಾ ನುಪ್ಪಿದ ಬೇರೆ ಆಂಡು ಕುಕ್ಕರ್ ಉಲೆ ಸ್ಟೀಮ್ ಇಡೋ ಬೇಯನುಂಡು ಎಗ್ ಬುಜ್ಜಿದಂಜಿ ಬೇಲೆ ಜೈದ ಎಗ್ ಬುಜ್ಜಿ ಮನ್ಪುಗ ಕಟ್ಟಿಂಗ್ ಮನ್ಪುಗ ಕೋಡೆ ಅಂತ ನೀರಲ್ಲಿ ಒರೆದಿತ್ತು ನೈಲ ಪಾಡುನಿ ಓ ಎಗ್ ಅವಳುಂಡು ಶುರು ಮನ್ಪುಗ
ಎಗ್ ಬಜ್ಜಿಗೆ ಐಟಮ್ ಮಾತ್ರ ರೆಡಿ ಆಂಡ್ ಸೀದಾ ಬನ್ನಲ್ ಎಗ್ ಗ್ಯಾಸ್ ಒಂದು ಆನ್ ಅನ್ಬೇಕು ಫಸ್ಟ್ ಗ್ಯಾಸ್ ಒಂದು ಆನ್ ಅನ್ಬೇಕು ಇದು ವೆಚ್ಚ ಆವಡು ಈ ವಿಡಿಯೋನು ಟೈಮ್ ಲ್ಯಾಪ್ಸ್ ಇರ್ತೂಲೆ ಓಕೆ ಇನ್ನು ಟೈಮ್ ಲ್ಯಾಪ್ಸ್ ಆಪ್ನ రెడీ అండి పరోటా బుజ్జి ఎగ్ బుజ్జి రెడీ అండి అన్న తింపునా ಬೇರೆ అండ్ ఇంట్లో మనసు మా తాండు ನನ್ನ ಈ ಚಾಚಿನ ಟೈಮು ಈ ವಿಡಿಯೋ ಇಷ್ಟ ಅಂಡ್ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಸಪೋರ್ಟ್ ಮಾಡ್ದೆ ಇಂಚಿನ ವಿಡಿಯೋ ಬಾಡಲ್ ದುಪ್ಪೆ ಅಂಟಿಲ್ ದೆನ್ ಬಾಯ್ ಬಾಯ್